ಗಂತದವಳು ನೇರ ಪ್ರಸಾರದ ಎಲ್ಇಡಿ ಸ್ಕ್ರೀನ್ ಉಂಡು ದಯಮಲ್ತದ ಆಯ್ತ ಮಿತ್ತು ಕೆಲವರು ಕುಳ್ಳುದೇರು ದಯಮಲ್ತದ ಕಂಬಳ ಪ್ರೇಮಿಲೆ ಅವು ಸಿಂಹಾಸನತ್ ಅಲ್ತ ಪಿರಬಲೆ ಒಂದು ವೇಳೆ ತೀರ್ಥ ಬೋಣದಂಡ ಅವು 8 ಲಕ್ಷದ ಸಾಮಾನು ಗಂತದವಳು ಎಲ್ಇಡಿ ಸ್ಕ್ರೀನ್ ಮಿತ್ತು ಏರುಳ್ಳರು ದಯಮಲ್ತ ಇಂಚಬಲ್ಲೆ ಮಾತ್ರೆಗಳ ತೂಪು ನಂಜಿನ ವ್ಯವಸ್ಥೆ ಬಾರಿ ಪೊರ್ಲುಡು ತೋಜುಂದುಂಡು ಇತ್ತೆ ಕುಲ್ದಿನ ತಪ್ಪೇ ಅಕಳು ಅಂಡ ಎಲ್ಇಡಿ ಸ್ಕ್ರೀನ್ಗೆ 8 ಲಕ್ಷ ಉಂಡಿಗೆ ಆ ಕುಲ್ದುನಾಗ ವ್ಯಾಲ್ಯೂಯೇಷನ್ ಇಜ್ಜಪ್ಪಗ 8 ಲಕ್ಷದ ಸಾಮಾನು ಅವು ಅತ್ತವು ಬೇತಲ ದಿಕ್ಕು ಇಂಬೆ ಮರ ಕಟ್ಟಿಟ್ಟು ಹೊಲ್ದುಕೊಂಡ ಪರ ಓಲ್ಲ ಬೂರ್ಣ ನಂಡಿ ಏರ್ ಕೊಡ್ಪುನಿ ಐನು ಕೊರಲಿ ಆಯ ಬೂರ್ದು ಸೊಂಟ ಬಲ್ಲಿನ ಇರ್ ಕೊರ್ಪರ ಆ ಜೋಗುಲ್ಡ ಪಾಪ ಎಂಚಗೇನ್ರ ಪ್ರಮುಖ ಅವೇ ಪಂಡ್ಯಾನು ಇಂದೇನ ಅಂಡ್ಲ ಹೊಲ್ತಾಂಡ್ಲ ಪರ್ಚೇಸ್ ಮಲ್ಪಡೆ ಆ ಕುಲ್ದು ನಾಯಕ ಪಂಡ್ಲಿ ಅಣ್ಣ ಸೊಂಟ ಕೈಕಾರ ಪೋಲಿಂಡ ನಿನ್ನ ಕುಟುಂಬಕ್ಕೂ ತೊಂದರೆ ಉಂಡು ಪಂಡ ಆಡ ಪಂಡ್ಲಿ ಈರ್ ನೆತ್ತ ಮಂಡೆ ಚೋಡ್ಲಾರ 8 ಲಕ್ಷ ಪೌಂಡೆ ಎಂದು ದಯಮಂತ ಮಾತಿರಲಕ್ಲೆ ಒಂದು ದುಂಬೋರಿ ಪಂಟೆಗೆ ಬರ್ಸ ಬತ್ತು ಬಾರ್ ಬೊಲ್ಲೋಡು ಪೋದುಂಡಿಗೆ ಯಜಮಾನಿ ಲಕ್ಕದ ಪಂಡ್ಪುಣಿಗೆ ಅಯ್ಯೋ ಬಾರು ಬೊಲ್ಲೋಡು ಪೋದುಂಡೆ ಯಾನು ಯಜಮಾನಿ ಏನೆಂದು ಬಾರ ಬೊಲ್ಲೋಡು ಪೊಂಡ್ಲ ಮಲ್ಲೆ ಜಿಮ್ಮೆನ ಯಜಮಾನ್ ತನ ಬಿಟ್ರೆ ತಯಾರಿ ಜಿಮ್ಮಿ